ఈరోజు పిక్నిక్ సేరునే ఇచ్చారు దాది దాదా పంಡ ఇంట్లో 2 ಜನ ಮೋಸ ಮಾಡ್ತಾನೆ ಯಾವ ಪಿಗ್ మీద ಏರ್ ಅಕ್ಕಲು ಮೋಸ ಮಾಡ್ತಿರೋದು ಎಂಕಲ್ನ ತಲೆ ಈತನೇಟ ಮೋಸ ಒಳ್ಳ ಮಾಡ್ತಿದ್ದೆ ಒಂಜಿ ಸೇರ್ಲಿ ಅಣ್ಣ ಬೀರ್ ಪಳ್ಳಿ ಈರೊಂಜಿ ಆಪಲ್ ಅರ್ಣನೆ ನಡಪು ನಿರ್ನ ಪುಸ್ಕ ಮೇರೊಂಜಿ ಕಂಡನಿ ಉಳ್ಳೆಂದು ಲೆಕ್ಕೋಗು ಒಂಜಿ ಕರ್ಮ ಪಳ್ಳಿ ಪಳ್ಳಿ ಅಕ್ಕಡ ಒಂಜಿ ಪಳ್ಳಿ ಅಕ್ಕ ಕಾಲಿ ಇರ್ನ ರಡ್ಡು ಫೋಟೋ ಕೊಡ್ಲಿ ಒಂಜಿ ಎಂಟ್ರ್ ಮಲ್ತು ಬಿಡ್ಕ ನಮಕ್ ಆಪಗಳು ಒಂಜಿ ಉಳಿತಾಯತಾ ಎಲ್ಲಕ್ಕೆ ನಮಗೆ ಒಯ್ಕಾಂಡ ಬೋಡ அந்த ஆனா போடாத பாருங்க வந்து எப்ப நீரு ஏறி இரு ஈத்த சமையல பண்புனேனே லெப்பு ఈతనేట లెప్పున్నది వచ్చి దాదా అన్న అల్లి ಎಂಚ ಇತ್ತ ಬತ್ತಿನಾತೇನ ಅನ್ನೋದು ಬೇರ ಮಾತೇರ್ನ ಬಾಯಿಡ ಅವೇ ಬೇರ ಕಮ್ಮಿ ಅವನ್ ನಮ್ಮ ಅಂಗಡಿ ಎಲ್ಲ ಅಡೆ ಶಿಫ್ಟ್ ಆಗ್ಬೇಕ ಕರೆಕ್ಟ್ ಆಪು ಇತ್ತ ಒಂಚೂರು ದಿನ ಮಾತ್ರ ಅಂಚ ಓಕೆ ಕೋಡದೆಲ್ಲ ಎಂಟ್ರ್ ಮಲ್ತಾನೆ ಓಕೆ ಬರ್ಬೇನ್ ಕಟ್ ಮಲ್ ದೀತಿನಜ್ಜ వచ్చి పడ ఎందుల బన్న భిన్న పైస ఎడుకురామా ஒரு ಇದ್ದಿಲ್ಲ ಊನಿ ಹುಡುಗನು ನಮಸ್ಕಾರ ఏమనులా బాడీగా ఏమనులా అడ్డిపల్లి అడ్డిపల్లి చావు అమ్మ నమస్ಕಾರ ఏం చెల్లారు కోడ ఇల్లడి బతిత్తాను అందాను ಈರಿಚ್ಚಾನು ಮಾತ್ರ ಎಂಟ್ರಾಕಿರಿ ಈ ನಮ್ಮನೆ ಸ್ಲೋ ಪೋಂಡ ಬೇತಾಕ್ಲಿ ಪೋಪುನೆಂಚ ಒಂಚೂರು ಫಾಸ್ಟ್ పోతువర్నే ఎడ్డెత్తను ఎడుకోరు మేము నిన్ను నోకురే అదిలా ఆయనకు పుదీన వెళ్ళ కొట్ల నవ్సా ఎవరుల్లా ಉಲ್ಲೆ ಅಲ್ಲಲ್ಲ ಎಂದೆ ಬಾಣಿಂದಿಲ್ಲಿ ಬಾಣಿಂದಿಲ್ಲೆ ಎಲ್ಲರ ಪಲ್ಕ ಹಿಂಗನ್ನೇ ಬರಲಿಲ್ಲ ಬಾಣಿಯಲ್ಲಿ ಇನ್ನಲ್ತ ಕಲೆಕ್ಷನ್ ತಂದಿಟ್ಲಿಲ್ಲ ಎಂದಿಲ್ಲ ಬಿಸ್ನೆಸ್ ಎಲ್ಲ ₹100 ಕೆಟ್ರೆ ಅದು ₹100 ಕೆಟ್ಟೋಕಾಗ ಇಪ್ಪ ನಂಗೆ ಬಾಡಿಗೆ ಕೊಟ್ಟಲ್ಲ ಇಪ್ಪ ಚಂದ್ರ ಬಾಡಿಗೆ ಕೊಟ್ಟು ಎಂದ್ರೆ ಚಂದ್ರೆ ಪಿಗ್ಮಿರಿ ಎಡ್ಕೊಂಡು ಓಣ ಹೋಗ್ಲ ಪಿಗ್ಮಿರಿ ಎಡ್ಕೊಂಡು ಕ್ಯಾಸ್ ಎಪ್ಪ ನಾಳೆ ಅವಲ್ಲ ನಾಳೆ ನೀವು ಕಂಪ್ಲೀಟ್ ಆಯ್ತಿಲ್ಲ ಇಲ್ಲಿ ಕಂಪ್ಲೀಟ್ ಅಲ್ಲ ಅಂದ್ರೆ ಬಾಡಿಗೆ ಇಲ್ಲಲ್ಲ 6 ತಿಂಗಳ ಎಡ್ಕೋಕಾವಲ್ಲ 5 ಪಿನ್ ಎಡ್ಕೊಲ್ಲ അല്ല അങ്ങ് ബാടിക്ക് കിട്ടോ ചൊന്നൂറ് ബാടിക്കാ നോക്ക് ഞാൻ അവിടെ മാനേജർ പാൽക്കാട് അത് ചൊന്ന പോലെ ആക്ക നോക്കല ಅದು ಅವ ನಾಳೆ ಇದ್ದರು ಅದು ಇದಾಯ್ತು ಅದು ಮೆಸೇಜ್ ಬಂತಿಲ್ಲ ಮೆಸೇಜ್ ಬಂದು ಮೊಬೈಲ್ ನೋಕರು ഒരു മിനിറ്റ് ഇപ്പോൾ ಬಂತല്ലേ പിന്നെ നിങ്ങളെ പൈസ നമുക്ക് തിന്നോക്ക അല്ലല്ലേ നിങ്ങളെ പൈസ അവിടെ കെട്ട് നിങ്ങളെ ചേപ്പ് ಒಂದಾಯ್ತಲ್ಲಿ ನಕ್ಕು ಬೇಡ ನಿಂಗಳ ಕಾಸು ಅಲ್ಲ ಬಂತಿಲ್ಲ ಈಗ ಹೊರಗೆ ಲೇಟ್ ಅವಡಲ್ಲ ಈಗ ಎಲ್ಲರೂ ಪೈಸೆ ತಂದಾರು ವಿಶ್ವಾಸತ್ರ ಮೇಲೆ ಅಲ್ಲೇ ನಾ ಬಂದ ನಕ್ಕ ನೇರ ಆಯ್ತು ಮಗ ಕಾಲೇಜ್ ನಮ್ಮ ಡೈಲಿಂದು ಕಲೆಕ್ಷನ್ ನಿಖಲ್ నాకు ఆసన కొన్న తలపతి ఇప్పుని మాకు నిఖల్ తెప్పుని అదే ఒక మెసేజ్ బతాను తోలి అండ్ కోటదలు పాడదే కోట ఎంట్రీ ఆతాను కోట పాడదే అమ్మే ముగట మేడ కాస్తే తొంగి ఆయన కర్మ ఆయన ಬೈದ್ರತಾ ಬರ್ಬಾ ಬಾಯ್ ಒಂಜಿ ರಡ್ಡು ಪೊಟ್ಟ ಕಾಣ ಬಂದದ್ದು ಮೂತಿಂಗೋಲ್ಲ ಅನ್ಮಾರ ರಡ್ಡು ಪೊಟ್ಟ ಕಾಣ ಬಗ್ಗೆ ಎನ್ನ ಬುತ್ತಾರ ಬಾಡ್ರಿ ಅಪ್ಪನ ಆಧಾರ್ ಕಾರ್ಡ್ ಲಾಪನು ಲಾಪ ಇಂಜೆ ನಿಕ್ಕೆ ಲೈಸೆನ್ಸ್ ಮಲ್ಪಾರನ ಓ ಒಂದು ಮಾಂಡ ಮತ್ತೆ ಬಲೆ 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 ದಾನ ಮತ್ತೆ ಖಾಲಿ ಒಂದಿಲ್ಲ ತೋಜ್ಜ ಏರ್ಲ ಇಜ್ಜೇರಿಯ ಜನ ನಿಜ್ಜೇರಿ ನೆಟ್ಟೆ ಏರ್ಲ ವರ್ಪುಜೇರಿ ಮೀನಿಗೆ ಅವು ನಮ್ಮ ಮಾರ್ಕೆಟ್ ಆನೇಟ ಬಾರಿ ಬಂಗ ಬಾರಿ ಬಂಗುಂಡು ಮಾರ್ಕೆಟ್ ಟೈಮ್ ಉಂಟಲ್ಲ ಅವಳಾಯ್ಬೇಕ ಸರಿ ಇತ್ತ ಮಾತ್ರ ಸ್ಟಾರ್ಟಿಂಗ್ ಆತಿ ಇತ್ತ ಮುಲ್ಪ ಉಲಾಯಿ ಜನ ಗಿರಾಕಿ ಬರ್ರಿ ಒಂಚೂರು ಬಂಗ ಅದೇ ಅಂದ ಅಂದ ಈತ ಕೊರ್ಪಾರ ನಮಸ್ಕಾರ ಅಣ್ಣ ನಮಸ್ಕಾರ ಅಲ್ಲೇ ಕಾಸು ಕೊಡೋದಿಲ್ಲ ರೀ ಎಂಟ್ರಾ ಪಡತ್ತೆ ಮಾತ ಇರ್ನ ಎಂಟ್ರಿ ಅವನ್ನ ಓಲ್ ಎಜ್ಜನ್ನ ಇರ್ನ ಕಾಸನ ಹೆಂಗ ತಿಂದ ಅದೇ ಇದು ಕರೆಕ್ಟ್ ಜನ ಬಾರಿ ಕಮ್ಮಿ ಜನ ನಾಲಂಜತ್ತೆ ಬ್ಯಾರಜ್ಜಿ ಪೂರಾ ಮಾರ್ಕೆಟ್ ಪೂರಾ ಅಂಚಿಂಚಾದು ಆಪುಂಡಿ ಮಾತೆರ ಬಾಯಿಡ ಅವೇ ಆಂಡ ಬೇಗ ಆಪುಂಡು ಮತ್ತೆ ಬೇಗ ಆಡತ್ತೆ ಆಂಡ ಬೇಲೆ ಫಿನಿಶ್ ಅವನ್ ಬತ್ತನದು ಅದೇ ಅಂದನ್ ಅವಳ ರವಿಯಣ್ಣ ಬಲೆ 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 ಖುಷಿಯಾನ್ ಬೇಗ ಬರ್ತಾರೆ ಅವಿ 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 ಬಲೆ ಬಲೆ
ಒಳ್ಳೆ ಜಪ ಯಾವಂತು ಬಚ್ಚಿ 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 ಶಾ ಹೀರೊಂಜಿ ಯಾನು ಕುಲ್ಲುದು ಈರುಂತುನಾ ಅಂಚತ್ತೆ ಅಣ್ಣ ಹೆಂಗ ನಮ್ಮ ನಡ್ತಂದೆ ವಾಕಿಂಗ್ ಆತ ಈರು ವಾಕಿಂಗ್ ಮಲ್ತದು ಹೆಲ್ತ್ ಒಂಜಿ ಎಡ್ಡೆ ದೀತಾರು ನಮ್ಮ ಏತ್ ನಡಪು ಆತ ಎಡ್ಡೆ ದುಂಬು ತೂನಾಗ ಬಂಜಿ ಮಲ್ಲ ಇತ್ತು ಇತ್ತೆ ಕಮ್ಮಿ ಇತ್ತೆ ಬಂಜಿ ಬೋತನು ಇತ್ತೆ ಬಂಜಿ ಬರ್ಪುಣ್ಣ ಇಜ್ಜಿ ಬಂಜಿ ಉಂತುಲ್ಲ ಎಂಚ ಉಳ್ಳೇರು ಪುರ ಇಲ್ಲಾಡು ತೊಂದರೆ ಇಜ್ಜಿ ಪುರ ಹುಷಾರುಳ್ಳೇರ ಹೊರಲೋಡು ದಿನ ಹೋಗ್ನು ಪಿಗ್ಮಿ ದಯ ಬಂಡ ದುಮ್ಮು ಆತ ಎಲ್ಲಿ ಅಂತ ಅಂತೀರಿ ಇತ್ತೆ ಅವತಾಳ ಪಿಗ್ಮಿ ದಯ ಬಂಡ ಪಾಸ್ ಏತು ಜೋಕುಲಿರೇಗ ಏತ್ ಎಂಕ್ ಮೂಜಿ ಮೂಜಿ ಆಂಡ ಮೂಜಿ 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 ಆಂಡ ಬಂಡ ಇಂಜಿನ ಅವು ದುಂಬೆ ಆತನು ರಡ್ಡ ಆತಿನ ಮುಟ್ಟ ಗೊತ್ತುಂಡು ಎಂಕ್ ಮೂಜಿ ಮೂಜಿಲ ಅವು ಇಂಚಿನ ಪೊರೆಲ್ ದಾದು ಪೋಯಿ ಎಂಚ ನಮ್ಮ ಈ ಪಿಗ್ಮಿ ಕಲೆಕ್ಷನ್ ಅಡು ಎಂಚ ಇರ್ನ ಪಂಡ ಕಲೆಕ್ಷನ್ ಮುಂದೆ ಪುರ ಕೊರ್ಪೇರ ಐತೆ ಬರ್ಪುಂಡ ಜನಕ್ಕಲು ನಮ್ಮನ್ನು ನಂಬುದು ನಮ್ಮೊಟ್ಟಿಗೆ ಕಾಸು ಕೊರಿಯರಿಂದಾಂಡ ಐನು ಕೊಡೋದು ನಮ್ಮ ಬ್ಯಾಂಕ್ ಕಟ್ಟಿ ಅಂದಾಂಡ ಆ ಕಾಸು ಸೇಫ್ ಅದು ಪುಣೊಂಜಿ ಐಡ್ದಾದು ನಮಕ್ ಕಲೆಕ್ಷನ್ ಏತ್ ಬರ್ಪುಂಡು ಐತ ಉಳೈಡು ಎನ್ನ ಜೀವನ ನಡಪುಂಡು ಅವಂದು ಇತ್ತೆ ಯಾನಕ್ಕೆ ಅಂದೆ ಈ ಪಿಗ್ಮಿದ ಕಲೆ ಬೇಲೆ ಕಮ್ಮಿಗೆ ಅಂದ ಬೇಲೆ ಕಮ್ಮಿ ಬಂಡ ಲೆಕ್ಕೋಡು ಇಂಜಿನಂದಿಗೆ ಇಂಡ ದುಂಬುದ ಲೆಕ್ಕ ಇಚ್ಚಿ ದುಂಬಾಂಡ ಕಲೆಕ್ಷನ್ ಕಂಡಬಟ್ಟೆ ತಿಕ್ಕೊಂತು ಇತ್ತ ಮತ್ತು ಬೇತೆ ಬೇತೆ ಸಿಸ್ಟಮ್ ಬೈದಿರತ್ತೆ ಇತ್ತ ಇರಗಿ ATM ಬೋದು ಉಂತುಂಡೆ ಅವು ಎಂಚೆಲ್ಲ ಕಟ್ಟೋಳು ಎಂಚೆಲ್ಲ ತೆಪ್ಪೊಲಿ ಕೊತ್ತಾವ್ಯಾ ದುಂಬಂಚತ್ ನಮ್ಮ ಇಲ್ಲ ಬಾಕಿಲು ಪೋಡು ₹2 ಕೊರನು ₹5 ಕೊರನು ₹10 ಕೊರನು ತೆತ್ತನು ಅವು ಪಿಗ್ಮಿ ಕಲೆಕ್ಷನ್ ಇತ್ತ ಅವು ತಾಳ ಇಚ್ಚೆತ್ತಿ ಈ ಮೊಬೈಲ್ ಅವು ಒಂದು ಪೂರ ಬತ್ತಿಬೇಕು ಪೂರ ಬೋತರು ಇತ್ತ ಇಂಚಿನ ಅಂದಿಗೆ ಅಂಚಿನಕ್ಲು ಮಾತ್ರ ಎಡ್ಡೆ ಪಾರ್ಟಿ ತಕ್ಲು ಲೆಬಂಡ ಕಾಸು ನಮ್ಮ ಕೊಂಚ ಉಳಿತಾಯ ಉಳಿತಾಯದ ಒಂಜಿ ಮಂಡೆ ಹಿಡಿದಿದ್ದಕ್ಲು ಕಾಸು ಕಟ್ಟು ಯಾಕಂದ್ರೆ ಓವಣ್ಣ ಒಂಜಿ ಏಮ್ ಉಪ್ಪುಂಡಕ್ಲ ನೆಕ್ ಎಲ್ಲ ಮಂತ್ ಎಂಡ್ ಆನಾಗ ಅತನ ಇಯರ್ ಎಂಡ್ ಆನಾಗ ಒಂಜಿ ಈತ್ ಕಾಸು ಬೋರ್ಡು ಐಕ್ ಸೇಫ್ಟಿ ಬೋರ್ಡ್ ಅದು ನಮ್ಮನ್ನು ಪತೊಂದು ಇತ್ತೆಲ್ಲ ಪುರ ಒಂದೇಟೆ ಆಪುಂಡ ಇರ್ನ ಚೀಟಡೆ ಇತ್ತೆ ಚೀಟರ್ ಬೋರ್ಡ್ ನುಂಡತ್ತ ಅದು ಕಟ್ಟು ನಕಲು ಪುರ ಗಟ್ಟಿ ಕಟ್ಟು ಇರತ್ತ ಕಟ್ಟು ಕೆಲ ಲೂಸ್ ಕಟ್ಟು ಎಂಚಿನ ಅವು ಅಂಚತ್ತು ದೊಡ್ಡ ಅಮೌಂಟ್ ಕಟ್ಟು ದುಬ್ಬು ಗಟ್ಟಿ ಕಟ್ಟು ಮಂಡ ಗಟ್ಟಿ ಕಾಸು ಕಟ್ಟು ಇರುವಣದು ಗಟ್ಟಿ ಬಂಡ ಕೆಲವರು ಮಾತ್ರ ಕಮ್ಮಿ ಕಟ್ಟು ₹50 ₹100 ₹1,000 ಇತ್ತೆ 50-100 ಓಲು ಬಿಲೆ ಉಂಡು ರವಿ ಅಣ್ಣ ಪಾಪದಾಕಲ್ಲ ಅವೇ ಬಿಲೆ ಒಪ್ಪು ನನ್ನ ಈರು ಮಲ್ಲಾಕಲ್ ಲೆಕ್ಕ ಪಾಡುಚಿ ಅವತ್ತ ಉಮ್ಮಿಲ್ಲ ಹೆಂಚಿನ ಮುಲ್ಪ ಮೇಂಟೆನೆನ್ಸ್ ದಾಲಜ್ಜ ಅಂದತಿ ಇಲ್ಲ ತೆತ್ತು ಪಾಡು ಲವ್ ಗೋರಿ ಕಟ್ಲೆಕ್ಕ ಕಟ್ಟು ನೀ ಅಂಡ ಇಟ್ಟು ಕುಲ್ಲೇರಜ್ಜಿ ಅದ ಅಂತ ಓ ಏರ್ ಎಂಕ್ ಏರ್ಲ ಬೇಲೆ ದಕ್ಕುಲ ಸರಿ ಕಟ್ಟು ಕುಲ್ಲೇರ ಆಪುಜಿ ಬಲ್ಲ ಇಂಚಿಬಲ್ ಹೆಂಚಿನ ಉಮ್ಮಿಲ್ಲ ಮಾರಿ ಇಂಚಿಬಲ್ ಯಾನ್ ದೀಪ ಇಂಚಿ ಕುಲ್ಲೆ ಪರಬೆ ಅಂತ ತುಂಬ ಓ ಭಯಂಕರ ಬಾ ಉಮ್ಮಿಲ್ಲ ಅವು ಮೇಂಟೆನೆನ್ಸ್ ಆಪಲ ಬೋರ್ಡು ಇರು ಕ್ಲೀನ್ ದಿಯರ ಏರಾಣ ಒಂಜಿ ಪುಂಜ ಒಂದು ಮಲ್ಪಲೆ ಇರೆಗ್ಲ ಬಣ್ಣ ಕೊಂಚ ಏರಾಣ ಇತ್ತನ ಎಡ್ಡೆತ್ತ ಉಂಡ ಎಂಕಲ್ಲೇಟ್ ಇಜ್ಜಾತ ಎರಡನ್ನ ಕೇಳಲಿ ಹೆಂಗೊತ್ತು ಪುಂಜೋಲೆ ಬೇಲೆಗ್ ಪುಂಜೋಲೆನ ವಹಿವಾಟು ನಮ್ಮ ಕಾಲಿಂದ ಮಾತ್ರ ಪಿಗ್ಮಿ ಅದು ಬೇಲೆಗ್ ದಾಲ ಇತ್ತಿಂದ ಪನ್ಲೆ ಬೇಲೆಗಾಡು ಸಾಲೆಗಾಡು ಎಂಡ ಪುಂಜೋಲೆನ ವಿಷಯ ಮಾತೇಸಿ ತೀರೆ ವಂಡ ಎಲ್ಲ ಉಪಾತ್ರ ಕೊರಿ ಅರ್ನ ಪಕ್ಕ ಎನ್ನ ತಿಗಲೆ ಬರ್ ಪ್ರಾಯ ದಕ್ಕಲೆಗ್ ಜನ ಮಲ್ತು ಕೊರ್ಪುನ ಉಣ್ಣದ ಮಲ್ಲ ಮಂಡೆ ಆಲ್ದ ಪ್ರಾಯ ಜಾಸ್ತಿ ಆಯ್ತು ಜಂಕ್ ಅಂದ ಅಲೆ ಇತ್ತೆ ನೀರು ಪಂಡ ಜನ ಪ್ರಾಯ ಆವಂದ ಎತ್ತೆ ನೀರು ಬಿಡ್ಪುನ ಜನನ ಅನ್ಯಾನ ಇದು ಕಟ್ಟಿಂಗ್ ಏಜ್ ಆಯ್ಬೇಕ ಸೆಲೂನು ಬೋಡು ನಮ್ಮ ಕಟ್ಟಿಂಗ್ ಮಲ್ತನ ವಂಚನೆ ಹಾಪುನಲ್ಲಿ ಅವು ಸೆಲೂನುಡು ಎಂಕವು ಎಲರ್ಜಿ ಬರ್ಪುಂಡು ಸೆಲೂನು ಬಂಡ ಅಂಚದ್ ಯಾನೆ ಅಂತೆ ಅವತಿ ಕಮ್ಮಿಡು ಸುಧಾರ್ಪುಂಡು ಅವು ಆಪುಂಡು ತೊಂದರೆ ಇಜ್ಜಿ ನನ್ನ ಕಲೆಕ್ಷನ್ ಎಂಕುಂಡೆ ಅನ್ ಪೋಲೆ ಆತ್ ಒಂದು ಲೀದಿಂದ ಮಾರ್ರೆ ಈ ಬತ್ತರಿ ನಿಕಲ್ನ ಒಂದು ಪಿಗ್ಮಿ ಕಲೆಕ್ಷನ್ ಅಡು ಏತ್ ಇಂಟ್ರೆಸ್ಟ್ ಕೊರ್ಪೇರು ಬಡ್ಡಿ ಇಂಟ್ರೆಸ್ಟ್ ಬಂಡದ ಎಂಜ ಗೊತ್ತ ಇತ್ತೆ 1% ಮತ್ತೆ ಮುಟ್ಟಿದ್ರು 1% ಇತ್ತೆ ಮತ್ತ ದಾಲ ಇಜ್ಜಿ ಮೇರೆ ಬೊಕ್ಕಂಜಿ ನನಗೆ ದುಂಬ ಎಂಚ ನನಗೆ ಗೌರ್ಮೆಂಟ್ ಇತ್ತನತೆ ಅಪ್ಪಗ 2% ಇತ್ತು ಪಕ್ಕ ಇಂಚ ಖಾಸಗಿ ನಮ್ಮ ಬ್ಯಾಂಕ್ ಪ್ರೈವೇಟ್ ಬ್ಯಾಂಕ್ ಹೈಟ್ 2% ಮೂಜಿ ಹೈಟ್ 2 ಇತ್ತೆ ಅವಳ ಕಮ್ಮಿ ಅವನ್ ಬೈದು ಒಂಜಿ ನಾನು ಒಂಜಿ 10 ವರ್ಷಡು 0 ಇಜ್ಜಿ 10 ವರ್ಷದಲ್ಲೇ ನಮ್ಮ ಪಿಗ್ಮಿ ಪೂರ ಪೋಪುಂಡು ಕಾದಂತಾರ ಪಿಗ್ಮಿ ಪೋಪುಂಡು ಮಾತ ಇತ್ತ ಬ್ಯಾಂಕ್ ಇಲ್ಲ ಅದೆತ್ತೊಂದು ಮತ್ತೆ ಉಳ್ಳಿ ಬರ್ಚಿ ಒಂದು ಬ್ಯಾಂಕಿನಿಗೆ ನಿತ್ಯ ಡೈರೆಕ್ಟ್ ಮತ್ತೆ ಕಾಂಟ್ಯಾಕ್ಟ್ ಉಳ್ಳಿ ಇರತ್ತಿ ಪೂರ ಬ್ಯಾಂಕ್ ಕಾಸು ಕಟ್ಟುನ ಪತ್ತುನ ಪೂರ ಮತ್ತೆ ಸಿಸ್ಟಮ್ ಬೈದನತ್ತಿ ಸಿಸ್ಟಮ್ ಬತ್ತಿರಕ್ಕ ನಮ್ಮ ಲೆಕ್ಕೋಗಿಜ್ಜ ಅತ್ತು ಇರೇಕ ಮೊಬೈಲ್ ಇಟ್ಟು ಬರ್ಪುಂಡ ಒತ್ತಾರೆ ಬರ್ಪುಂಡ ಮೇ ಬಕ ಒತ್ತಾರೆ ಬರ್ಬೇಕು ಇಂಚಿನ ಒತ್ತುವ ಮಾರ್ರೆ ಒಂದೊಂದು ಮೊಬೈಲ್ ಒತ್ತು ನಮ್ಮಲ್ಲ
ಇತ್ತೆ ನಮ್ಮ ಇನ್ಸೂರ್ಗೆ ಸೇರುವ ಪಂಪು ಜನ ಅಂಚೆನೆತ್ತೆ ಇನ್ಸೂರ್ ನಮ್ಮ ಒಂದೊಂದು ಕಟ್ಟುದುಪ್ಪು ನಮ್ಮ ಆಸ್ಪತ್ರೆ ಪೋನವರನ್ನು ಬಿಲ್ ಹೋಗ್ಜ ಅಂದಾತ ಏತ ಇಲ್ಲಿ ಎಲ್ಲ ಇರು ಸಾಯ್ತಾರೆ ಬನ್ನಿ ಉದಾಹರಣೆ ಬನ್ನಿ ಇರು ಸಾಯ್ತಾರೆ ಅಪ್ಪ ಇವ್ರ ಫ್ಯಾಮಿಲಿ ಕಾಸ್ತಿ ಕುಜಾ ಅಂಚೆನೆ ಮತ ಮತ ಒಂದು ಎಡ್ಡೆ ಯೋಜನೆ ದಯಪಂಡ ಪಿಗ್ಮಿ ದಾಖಲು ದುಮ್ಮು ಮತ್ತು ಮಂಡೆ ಇಜ್ಜಂದೆ ಮಲ್ದಿನತ್ತು ಮಂಡೆ ಎತ್ತಿನ ದಯಪಂಡ ನಮ್ಮ 10 ರೂಪಾಯಿ ಕಟ್ಟನಲ್ಲ ಸಾಧಾರಣ ಒಂದು 10 ರೂಪಾಯಿ ಅಜ್ಜ ಪಿಗ್ಮಿದಾಯ ಸಹಿತ ಡಾಯ ಕಾಸ್ತಿಕೊಂಡ ಅವು ಜನ್ಮಡ್ದಿಕ್ಕೆ ಪಿಗ್ಮಿದಾಗಲ ನೆಕ್ ಕಾಸ್ತಿಕೊಂಡ ಸಂಬಂಧನೇ ಪಿಗ್ಮಿದಾಗ ಏತ್ ಕಲೆಕ್ಷನ್ ಮಲ್ತಿ ಐಟ್ ಕಮಿಷನ್ ಮಾತ್ರ ಆಯ್ ಮಾತ್ರ ಜಾಗ್ರತೆ ಇರ್ಬೇಕು ಅಂಡ ಕೆಲವರು ಪಿಗ್ಮಿದಾಕ್ಲ ಏನು ಬಂಡ ದೇವ್ರ ಲೆಕ್ಕ ತುಪ್ಪೇರು ಪಂಡ ಅಕ್ಕಲ್ನ ಕಾಸು ಹೊಡ್ತಿದ್ದೀನಿ ಅಕ್ಕಲ್ ಎಂಕ್ಲೇನು ಕೆಲವು ಸರ್ ನಮಸ್ಕಾರ ಅಣ್ಣ ಬಲ್ಲೆ ಅಣ್ಣವನ್ ಮರ್ಯಾದೆ ಕೊಡಿ ಕೆಲವರು ಎಂಜಿನ ಅಂದಿಗೆ ಎಂಡ ಅಕ್ಕಲ್ ಒಂಜಿ ಇಲ್ಲಡ ಪೋಪ ಅಪ್ಪ ಕಾಪೇದ ಇಲ್ಲಡಿ ಇಪ್ಪದ ಇಲ್ಲ ಗಲಾಟೆ ಒಂದಿತ್ತು ನಮ್ಮನೆ ಕಾಸು ಬಾಯಂಡ ಬತ್ತಿ ನಾ ಇವ್ನು ಕಲೆಕ್ಷನ್ 70 ಮೆನೊಂದು ಕಲೆಕ್ಷನ್ ಪಂಡ ಅಕ್ಕಲ್ನ ಬೆಚ್ಚೋಡು ನಮ್ಮ ತೆಪ್ಪು ಅಂಚಿನ ಅಕ್ಕಲ್ ಒಳ್ಳೆ ಹೆಚ್ಚು ಬಂಡ ಇವತ್ತು ಕಟ್ಟುವೇರು ಏರು ಹೆಚ್ಚು ಬಂಡ ಎತ್ತಲ ಕಟ್ಟೊಳ್ಳಿ ಅಂದ ಕಮ್ಮಿ ಬಂಡ ಕಮ್ಮಿ ಬಂಡ ಇತ್ತೆ ಕಮ್ಮಿ ಬಂಡ ಒಂಜಿ 5 ಕಮ್ಮಿ ಬಂಡ ಮರ್ಯಾದೆ ಜಾತಿ ರವಿ ಅಣ್ಣೆ ಈ ಪೊಣ್ಣುಲು ಇತ್ತಿನವಳು ಅಂತ ಜಾಸ್ತಿ ಹೊರತು ಕಾವ್ತೊಂದು ನಾನು ಇದಿಂದ ಒಂದು ಪಂಪರ ಅವೇ ವಿವಿಧ ಉದ್ದೇಶ ಒಂದು ಸಹಕಾರಿ ಸಹಕಾರಿ ಅಂದು ಅನ್ನು ತರಕಾರಿ ಒಂದಿಲ್ಲ ಅಂಚತ್ತು ಯಾನ್ ಐಕ್ ಚೇರ್ಮನ್ ಆಪಿನ ಪೂರ ಲಕ್ಷಣ ನಿತ್ಯ ಬಂಡಿ ನನ್ನ ಆಯ್ರಡು ಅವಿನ ಬಂತೇನು ನೀನು ನನ್ನ ಆಡ ಬಂದ್ರೆ ಪೈಜ ನಮ್ಮ ಜನ್ಮ ಗೊಚ್ಚು ಮಾರ ಸತ್ಯ ಬಂತ ದೇವರನಾಜ ದಯಬಂಡ ಒರಿಯನ ಸುದ್ದಿನ ನನ್ನೊರಿಯಾಕ 10 ಕೊರ್ಪಿನ ಬುದ್ಧಿ ದೇವರು ಈತನೆಟ್ಟ ಎಂಕ್ ಬಂದಿದ್ದೆ ಮಗೇನ ಒಂಚೂರು ತತ್ತದ ಬತ್ತುಂಡು ಬಾಯಿ ಇಂಚನೆ ಅವು ತತ್ತದೇ ಪೋಪುನಿ ತತ್ತದ ಅವು ಆರೆ ಬಲ್ಲಿ ಅವು ಬಂಡ ಈರ್ ರೊಬಿನ ಪುದರ್ಗೆ ಎತ್ತಾರತ ಆಯೇ ಅಂಚದ ಈರ್ನ ಪುದರ್ಗೆ ಎತ್ತನ ಬೊಕ್ಕ ತೂಕ ಕಲೆಕ್ಷನ್ ದಲ ಕಮ್ಮಿಜ್ಜಿ ఆయన అమ్మేలా నెట్ ఎత్తినది ಅಂದ ఆయన అమ్మే మళ్ళా 37 ವರ್ಷ ಇತ್ತು ನಾ ಜನ ಅತ್ತೆ ನಿಕಲ್ನ ಒಂದು ಪೂರ ಕುಟುಂಬದ ವ್ಯವಹಾರ ಕುಟುಂಬದ ದೈವ ಕಾಪುನ ಕುಟುಂಬದ ಅತ್ತವು ಎಂಗ್ಲೆದ ಬಂಡ ಎಂಗಲ್ನ ಪಪ್ಪನಕಲು ಎಂಗ್ಲೆಗ ಅವೇನು ತೊಚ್ಪೋದೇರು ಬೇಲೆ ಮಲ್ಪುನಾಗ ಮಕ್ಕ ಇಂದು ಒಂದು ಈಸೀತ ಬೇಲೆ ದಾಗಿಂದಿಗೆ ನೆನಕ್ಕೆ ಯೂನಿಫಾರ್ಮ್ ಇಜ್ಜಿ ಓಲಜ್ಜಿ ನಮ್ಮ ಪಾಡ್ದಿನ ಡ್ರೆಸ್ ಇರ್ಬೋದು ಕಲೆಕ್ಷನ್ ಮಾಡ್ಕೊಂಡು ಐಕೆ ಇತ್ತ ಈರ್ನ ಜೋಕುಲೆಕ್ಲ ಅವೇನೆ ಕಲ್ಪವರ ಇಜ್ಜಪ್ಪ ಯಾನ್ ಮತ್ತೆ ಯಾನ್ ಎಂಚಿನ ಮನ್ಪಿನಿ ಮಂಡ ರವಿಯನ್ನೇ ಎನ್ನ ಬ್ಯಾಂಕ್ಗೆ ಬರೋದು ಅವನ ಬಗ್ಗೆ ಇರು ಹೆಂಗೆ ಪ್ರಚಾರ ಪಾಡೋದು ನೇಗಿನ ಯಾನ್ ಈತ್ ವರ್ಷ ಬ್ಯಾಂಕ್ ಬೇಲೆ ಮಲ್ದೆ ಇರ್ನ ಬುಡ್ದು ಯಾನ್ ಇಟೆ ಬರ್ಪಿಲಾಕ ಹೆಂಗೆ ಈತ್ ವರ್ಷ ಉಪ್ಪು ಕೊಡ್ತೀವಿ ಯಾನ್ ಬರ್ಬೇಕು ಆಯ್ ಕೊಡ್ತಾನೆ ರಾಬಿನ್ ಕೊಡ್ತಾನೆ ಇರ್ಲೆಪ್ಪಲೆ ತುಲೆ ರವಿಯನ್ನ ಅಕಲ್ ಹಿಡ್ದು ಆ ಬ್ಯಾಂಕ್ ಹಿಡ್ದು 1% ಹೆಚ್ಚು ಕೊಡ್ತಾರೆ ಹೆಂಗೆ 1% ಹತ್ತು ಇರು ಹೆಂಚಿನ ಕೊರ್ಪೆ ಒಟ್ಟಿನಲ್ಲ ಯಾನ್ ಬರ್ಬೇಕು ಹೌದಾ ಯಾನ್ ಇಜ್ಜಿ ಅಂದ ಯಾಕಂದ್ಗೆಂಡ ಅವು ಒಂಜಿ ರಡ್ಡು ಬ್ಯಾಂಕ್ ವರ್ಕ್ ಮಾಡ್ತೊಂದಿಲ್ಲ ಒಂಜಿ ಅಡ್ಡೆಟುಲ್ಲ ಅವು ಮನ್ಪೊಲಿ ದಾಲ ಆಪುಚಿ ಎಂಗ್ಳು ಒಂಜೇ ಬ್ಯಾಂಕ್ ಉಪ್ಪೋಡು ಉಪ್ಪಾಡು ಎಂಕ್ ಯಾವ ತೀರು ಜಪ್ಪ ಪಕ್ಕಡೆ ನಮ್ಮ ತೀರ್ನ ಆತೆ ದುನ್ನ ಏತು ದೆರ್ಪರ್ ತೀರ್ನು ಆತೆ ತುಂಬ ಪಕ್ಕಡೆ ದಿನ ಕಲೆಕ್ಷನ್ ತಿರಗೆಲ್ಲ ಚಿಲ್ಲರಿಗೆ ಅಂತ ಕೊರ್ಪೆ ಅವು ಯಾವಂಡಿ ಅಂಚತ್ ಯಾನ್ ಬಂಡ ಎನ್ನ ಬ್ಯಾಂಕ್ ಪಿಗ್ಮಿದಾಗಲ ಎಡ್ಡೆ ಒಂಜಿ ಯೂನಿಫಾರ್ಮ್ ಮಲ್ಪೊಡು ಅನ್ನದೇನಿದೆ ಯೂನಿಫಾರ್ಮ್ ಮಲ್ತನಲ್ಲ ಕಲೆಕ್ಷನ್ ಬೋಪು ನಂಗೆ ಪೋಡ್ದೆ ಅಂಚತ್ ಎಡ್ಡೆ ಸೂಟ್ ಪೂರ ಕೊರ್ಪೆ ಸೂಟ್ ಪೂರ ಪಾಡ್ದೆ ಒಳ್ಳೆ ನೆಕ್ ಬೋಲಿ ಓಳು ಮಲ್ಲ ಗೇಮುಗು ಮತ್ತು ಬೋಲಿ ಅತನ್ನ ಚರ್ಚಿಗೆ ಬೋನ ಒಬ್ರು ಪಾಡೋಲಿ ಅಂಚ ಬಂಡದು ಕಲೆಕ್ಷನ್ ಬೋನ ಕೋಟ್ ಬೇಡನೆ ಎತ್ತಿನೇನು ಬ್ಯಾಂಕ್ ತೀರ ಪೂಜೆ ಮಾರೆ ಮೇದೆ ಕಲೆಕ್ಷನ್ ಬರ್ಬೇ ಪಂಜೀರ ಅಂತ ಐತ ಒಟ್ಟು ಕೊಂಚ ಬುಲೆಟ್ ಕೊರ್ಪೆ ಬುಲೆಟ್ ಇದು ಒಯ್ನು ಕೊಡಲಿ ಬೇತಕ್ಲೆ ಕೊಡಲಿ ಯಾನ್ ಬರ್ಲಿ ನೀ ಎತ್ತದ ಬೇಲೆ ಮಲ್ಪ ಯಾನ್ ಈತ್ ವರ್ಷ ಉಳು ಬೆಂತೆ ಇದು ಪಕ್ಕಡೆ ಯಾಕೆ ಇದು ಐಕಲೇ ಪೋರ್ದು ಏನು ಬಿಲ್ಕುಲ್ ಏನು ಪುನಃ ಬೈತು ಅಂಚತ್ ರವಿಯನ್ನ ತುಲೆ ಮನುಷ್ಯನ ಈ ನಸೀಬು ಏಪ ಬದಲಾಪನ ಅನ್ನೋದು ಗೊತ್ತು ಇತ್ತ ಈರ್ನ ಇಂಚಾಂಡು ಅವು ಆತನೆ ಅವು ಬಿಡ್ಲಿ ಹೌದಾ ಬಂಡ ಅವು ಏನು ಅನ್ನೆಟ್ಟು ಅಲ್ಲಿನೇ ಬರೀತೇನೆ ಅನ್ನೆಟ್ಟು ಬರೀತಿನ ಇರು ಪಜೆಟ್ಟು ಬರ ಇದ್ದೀನಿ ನನಕ ಮತ್ತೆ ಬಂಡ ಅಂಚಪುರ ಅಲ್ಪದಲ್ಲ ಆತಿಲತ್ತವು ಅವು ಖಾಲಿ ಅವು ಹೇರ್ ಆತ್ಮ ಗಾಲಿ ಅವು ಮಂದಿ ನಾನು ಎರಡು ಪಂಡದು ಪಂಪ್ ಮಲ್ತೆ ಎತ್ತಿಗಲ್ ತಟ್ಟ ಮಲ್ತೆ ಮತ್ತೆ ಪಂಡ್ರೆ ವಲ್ಲಿ ಜೋರ್ತೆ ಮಾಡೋಲಿ ಬತ್ತೇನಾ ಆಯ್ತು ರೊಬಿನವು ಬೊಕ್ಕ ಬರ್ರವಂತೆ ಮಧ್ಯಾಹ್ನ ಬೊಕ್ಕ ಬೇಗ ಬತ್ತೆ ಕರೆಕ್ಟ್ ಆಗ್ಬಿಡು ಬರಡ್ ಮಲ್ಲೇಜಿ ನಿಕುಲಿತ ನಮಸ್ಕಾರ ಅವೇನ್
ನಮಸ್ಕಾರ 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 ಓ ರವಿ ಅಣ್ಣ ರವಿ ಅಣ್ಣ ಮೂಲೆ ಅಲ್ಲೇರ ಇರ್ಗುಲ್ಲ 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 ಮಲ್ಲೇಜ್ ಅವು ಚೇರ್ ಪಂಡ ಯಾನ್ ಇನಿ ಕಾಂಡೆ ಬತ್ತೀನಿ ಸ್ವಲ್ಪ ಮಲ್ಲಚಪ್ಪ ಗೆಸ್ಟ್ ಹೌಸ್ ಎನ್ನ ಗೆಸ್ಟ್ ಹೌಸ್ ಅಂಚಿಡ್ದೊಂಜಿ ಕಟ್ಟೊಂದುಂಡು ಅವು ತೋಜುಂಡ ಮಲ್ಲ ಬಾರಿ ಮಲ್ಲ ಕಟ್ಟೊಂದಿಲ್ಲ ಬಾರಿ ಮಲ್ಲ ಅವು ಯಾನ್ ಪಂಡ ಅವೇ ಪಂಡ ಮೂಜಿನೆ ಮಾಲಿಗೆ ಅವೊಂದುಂಡು ಐಕ್ ಪಂಡ ಖಂಡ ಬಟ್ಟೆ ಖರ್ಚು ಪೂರ ಜಾಸ್ತಿ ನಂದಿತ್ತೆ ತೂಡಿ ಇಂಚಿನ ಬರೀತ ಪರ್ಬುಲೇಗ ಆರ್ನಾಲ ಪಿಗ್ಮಿ ಇತ್ತು ಕಟ್ಟಿನೇ ಮಾಡದು ಅದಕ್ಕೂ ಕಟ್ಟಿನೇ ಮಾಡದು ಗಟ್ಟಿ ಉಪ್ಪಟ್ ಅಲ್ಲ ಮಾಸ್ಟ್ರೆ ಇರ್ನ ಬಗ್ಗೆ ಬಾರಿ ಎಡ್ಡೆ ವಾತೇರಿ ರವಿ ಅಣ್ಣದೇ ರವಿ ಯಾರಿಗೆನ್ನ ಪೂರ ಗೊತ್ತು ವಿಷಯ ಪೂರ ಬಂಡ ಬೇಲೆದ ಇರ್ನಲ್ಲ ಅವೇನ ಸ್ಟೋರಿ ಮೂಜಿ ಗಂಟೆ ಅಂಚಿನದಲ್ಲ ಸ್ಟೋರಿ ಇಜ್ಜಪ್ಪ ಅತ್ತು ಮುಜಿ ಗಂಟೆ ಕೆಲಸ ಬಂದಾಪಿನ ಅವ್ವ ಇಜ್ಜಿ ಅಂಚದಲ್ಲ ಇಜ್ಜಿ ಎಂಕೆಲ್ನ ಬಯ್ಯ ಮುಟ್ಟಲ್ಲ ಉಪ್ಪುಂಡು ಆರ್ನ ಗೊತ್ತಿಜ್ಜಿ ಮಾತ್ರ ಆರ್ ಕಂಡವಾಟೆ ಆರ್ ದುಂಬುದ ಜನ ಕೆಲವರೇ ಸಂಬಳ ತಿಕ್ಕೊಂಡು ಅಂಡ ಸೀಕನ್ನು ಕಟ್ಟೊಂದು ಅದ ನೆಟ್ ಸೀಕ್ ಆರೋಗ್ಯ ಹೆಲ್ತ್ ಇತ ರಾಬಿ ನಿಂಚ ತೋಜು ಪ್ರಾಯತಾನ್ ನಲ್ಪೈ ಜಿರೇತ ಚೆಕ್ ಅಜಿಪತ್ತ ಮೂಜಿ ಹಾಕಿನ ಪೇಂಟ್ ಇಲ್ಲಡೆ ಇಡಿ ಮಲ್ಲ ಇಲ್ಲಡೆ ಪೇಂಟ್ ಯಾವು ಹಾಕುಣ ಪೇಂಟ್ ಅಲ್ಲ ಐತೆ ಮದ್ರಿಂಗಿ ಮಾಡ್ತೀನಿ ಈ ಪ್ರೈವೇಟ್ ಲ ಕುಜಲ್ ಮೇಂಟೈನ್ ಮಾಡ್ತೀರಿ మీరు రవి అండి అదే నడు పోతుంది కొంచెం కమ్మి అండి మళ్ళీ నడుట్టే పోయినది నడుటు తరకు చాలు మరిటి పోనా లాత ಗೊತ್ತ ನಡುಟು ಹೋಗ್ನತೆ ಅವು ಕಂಡವಟೆ ಕ್ಲಾಸ್ ಡೈರೆಕ್ಟ್ ನಮ್ಮ ಹಾಕೊಂಡು ಅಂಚ ಇತ್ತೇನ್ ಬಕ್ಕಲ ಮೈಸೂರ್ದ ಎಣ್ಣೆ ತರ್ಪ ಹೌದು ಮೈಸೂರು ಎಣ್ಣೆ ತಾರೇದ ಎಣ್ಣೆ ಎತ್ತಿ ತರಕ್ ಬಾಡ್ ನನ್ನ ಎಣ್ಣೆ ಅಂದ ಅವು ಎಣ್ಣೆ ಒಂಚೂರು ಉಂತುದು ನಿತ್ತೆ నేను ఉంటాదిని అడిగడే భయ్యా మాత్రం దెప్పు అతే ఈత్ ప్రాయ ರಾಬಿನ್ ಆತ ಪ್ರಾಯ ಬಂಡ ಅವಾಗ ಯಾರು ರಾಬಿನ್ ಇರ್ದು ಮಲ್ಲ ಅವ ಎಂಕೆತ್ ಪ್ರಾಯ ఒక కుజాలు ఇచ్చిందన్న బొర్రలు ఇచ్చింది అని పేరు ఐకు పడదిందు ಪಡದು ಎಂಗ್ಲಿ ಬುಲ್ದು ಕುಜಾಲು తీయరా ಅಪ್ಪನ ಐ కొంచెం మెయింటైన్ ಮಾಡ್ಕೊಂಡು ನಮ್ಮ ಕಲೆಕ್ಷನ್ ಬೋಣ ಅಜ್ಜರ್ ಬತ್ತಿರಿಂದ ಮೊನ್ನೆ ಪೂಜೆ ಐನಾತ್ ನಮ್ಮ ನೆಟ್ಟೆಲ್ಲ ಮೇಂಟೆನೆನ್ಸ್ ಉಂಡತಿ ಮೇರ್ ಬಂಡ ಪಗೆಲ್ದು ಮಾತ್ರ ಎಂಗ್ಲಿ ತೋಜು ರಾತ್ರಿ ತೋಜರತೆ ರಾತ್ರಿ ತೋಜ ಅವು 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 ಪಾಯಿಂಟ್ ಇರ್ನ ರಾತ್ರಿ ಸೈಪಂಗ ಅತಿರ್ ಪಂಡರ ಮೂಲ ಫುಲ್ ಬಾರ್ಪುಂಡು ಬಕ್ಕ ರಾತ್ರಿ ತೋಜ್ಜಿ ಬಂಡ ರಾತ್ರಿ ಅನ್ ಬೇತದಿ ಬೇಪಿರ ಅವು ಅವು ಪಾಯಿಂಟ್ ಇರ್ನ ಸೀಕ್ರೆಟ್ ಆವಡ ಇರ್ನ ಕೋಆಪರೇಟಿವ್ ಇಂಜಿನ ಬ್ಯಾಂಕ್ ಅವ ಮನ್ಪ್ಲೆ ಐಟು ಪಿರಾನ್ ಅರ್ಗೋಚ್ ಇದಿಜ್ಜಿ ನೇಗಿಂದಿಗೆ ನಾವು ಒಂಜಿ ಉಳಿತಾಯ ಸಂಸ್ಥೆ ಎತ್ತು ಪುಟ್ಟು ಪಾಡುವಾರು ಅತ್ತೆ ಜನಕುಲು ಬರ್ಪಿ ఆయన ఉమ్మని నమ్ముదు అనిపోవచ్చు ಹೊಸ ಜನಕುలు ಬರ್ಪೇರು ಇರ್ನ ಬ್ಯಾಂಕ್ಗೆ ಹೊಸ ಜನಕುలు ಬರ್ಪೇರು ಹೊಸತ್ತು ಒಂದು ಸ್ಟಾರ್ಟ್ ಆಗ್ಬೋದು లేపండి ఇత్తి నన్ను ఇందు ఉప్పుడు ಒಂದು ಪತ್ತು ಬೇತ ನಮ್ಮನೆದೆಲ್ಲ ಬರ್ರೆ ಅವು ಆತು ಬರ್ತು ವೆಯ್ಟ್ ಮಾಡ್ಬೋದು ಹೇಗಿಂದ ಎಂಡ ಇರ್ನೆಲ್ಲ ಟೈಮ್ ಒಂದು ಬರ್ತದೆ ಅತ್ತತ್ತೆ ಇರ್ನ ಪಾತಿರ್ನ ಟೈಮ್ ಅವನು ಬರ್ತಾನೆ ಎಂಕ್ಲೆ ಪಿಗ್ಮಿ ಕಲೆಕ್ಷನ್ ಟೈಮ್ಲ ಎಂಕ್ಲೆ ಗಂಟೆ ತಾನು 10 ಗಂಟೆ ಕಲೆಕ್ಷನ್ ಉಂಟು ಅಂಚದ ಎಂಕ್ಲೆನ್ ಪೊಕ್ಕಡೆ ಕುರಿಪಾವನೆ ಎಂಕ್ಲೆ ಬೇಲ ಸರಿ ಸರಿ ಕರೆಕ್ಟ್ ಸರಿ ಬಂಡರು ఒక దాద మల్పుని ఓ చా పర్దు బోలే ಏನು ಬೊಚ್ಚಪ್ಪ ಒಂಜಿ ಅರ್ಧ ಗಂಟೆ ಡಾಪುನು ಎಂಕಲ್ ಅರ್ಧ ಗಂಟೆಡು ಎಂಕಲ್ 10 ಶಾಪಿಗೆ ಹೋದ್ ಬರ್ಪ ಇರ್ನ ಅರ್ಧ ಗಂಟೆಡು ಎಂಕ್ಲು ಅಂತ ಕಲೆಕ್ಷನ್ ಅವಾಗ ಸಮಯ ವೇಸ್ಟ್ ಮಾಡ್ತಾರೆ ಫೋನಾಗ ಬಟ್ರೆನ ಹೋಟೆಲ್ ಚಾ ಬರ್ದು ಬೋಲೆ ಕಾಸು ಎನ್ನ ಅಕೌಂಟ್ ಪಾಟ್ರೆ ಬಂಡಿ ನಿಕುಲು ಪಾಪ ಬತ್ತಾರ ಅಂದ್ ಯಾನ್ ಈತೆ ಪನ್ పిగ్మీ దక్లేని ఆపల లెక్క పాడొచ్చు పిగ్మీ తక్క లెక్క పాడు నాకు నేను నిన్న తిన్న తగ లెక్షన్ ఎత్తను ಅವು ಎಂಚಿನ ಯಾಕಂದಿಗೆ ಎಂಕಲ್ ಲೆಕ್ಕ ತಿಂದಲ್ಲ ಐಟು ಪ್ರಾಫಿಟ್ ಏರಿಗಿಂದ ಜನಕ್ಕುಲ್ಲ ಕಾಸನ್ನು ಎಂಕಲ್ ಕೊನೋದು ಸೇಫ್ ಆದ ಕೊನೋದು ಬ್ಯಾಂಕ್ ದೀಪ ಐಕ್ ಒಂತೆ ಬಡ್ಡಿಯಿಂದ ಆಂಡಲ್ಲ ಆ ಕಾಸು ಎಂಚಿನ ಅಂದಿಗೆ ಉಳಿತಾಯ మెయిన్ ఎంచిన అందుకే నమ్మడ ఉళితాయ పోడాని ಕೆಲವರು ಬೆನ್ಪೇರು ಖರ್ಚು ಮಾಡ್ಪೇರು ಬೆನ್ಪೇರು ಖರ್ಚು ಮಾಡ್ಪೇರು 10 ರೂಪಾಯಿ ದೀಂಡಲ್ಲ ವರ್ಷ ಕಾಸೆ ತಾಂಡು ಐನ್ ಲೆಕ್ಕ ಪಾಡು ಐಕ್ పిగ్మీ ఇళ్ళ బాకీలు బత్తేందన్న అంగడి బాకీలు బత్తేందన్న ఆయన కాపా ఉన్నత్ ఆయన కలెక్షన్ కొరకు దయపండా
ಎಂಕೆಲ್ಲ ಸೇಫ್ ಆದ ಪುಣೆ ಎಂಬೆ ಮಾತ್ರ ಅಂದಿನ್ನು ಎನ್ನ ಕಾಸನ ಕೊಡ ದೀಪುನ ಎಂಬೆ ಮಾತ್ರ ಬೇನ್ ಪತ್ತೊಂಡ ಯಾಪಗಲ ಐಕೆ ಪಿಗ್ಮಿ ದಕ್ಕಲೆಂದು ಬಂಡ ಬಂಗಾರ ಲೆಕ್ಕ ತೂಲೆ ನಿಕಲ ಕಾಸ್ಟ್ಲ ಸೇಫ್ ಆದವರಿ ಉಂಡು ಅಕ್ಕಲಿಗೆಲ್ಲ ಒಂಜಿ ನಿಕಲ್ ಲೈಫ್ ಕೊರ್ಲೆಕ್ಕ ಆಪು ಉಳಿತಾಯ ಮಾಡಿ ಮಜಾ ಮಾಡಿ. ಓಕೆ ಎಂಕ್ ಬರ್ಪ ಓಯ್ ಅಂದು ಬರ್ತಾರೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಹೋಯ್ ನಮ್ಮ ಕಲೆಕ್ಷನ್ ಮಾಡ್ಬೋದ Be like BOLAR.